ಮಾತೆರೆಗ್ಲ ನಮಸ್ಕಾರ. ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ ಮಾತೆರೆಗ್ಲ ಸ್ವಾಗತ. ಇನಿ ವಿಶೇಷದಾದಂದು ಕೇಂದ್ರ ಇನಿ ಮಾಮನ ಇಲ್ಲೊಕ್ಕಿರನ್ನ ಅಂಚಾದ್ ಇನಿ ರಾತ್ರಿ ಅಪ್ಪೆನ ಕೋಲಲ ಉಂಡವಳು, ಅಪ್ಪೆನ ಅಜ್ಜನ ಪುರ. ಅಂಚಾದ್ ಅಡೆಗ್ ಪೋಯರುಂಡು ಕೋಲ ರಾತ್ರಿ. ಅಂಚಾದ್ ರಾತ್ರಿ ಇಂಕ್ ಕೂಡ ಪಿರ ಬತ್ತದ ಬೋಡು, ಚೂರು ಬೇಲುಂಡು, ಕುಡ್ಲಾಪುರ ಪೋಯರುಂಡು. ಐಡ್ ತುಂಬಿತ್ತ ಇಲ್ಲೊಕ್ಕಿಲಿಗೆ ಹೋದವಳು ಭಜನೆ ಉಂಡು. ಭಜನೆದ ಕಾರ್ಯಕ್ರಮ ಪೂರ ಮುಗಿತದೆ ಬರೋಡು ಬರೀ ಬೋದು ಬಲ್ಕ. ಇರುವೇಲ್ ಟೀಮ್ ದಕ್ಕಲ್ನ ಭಜನಾ ಕಾರ್ಯಕ್ರಮ ಇತ್ತೀನಿ ಇಲ್ಲೊಕ್ಕೆಲಿಗೆ. ಅಂಚಾದ್ ಅವು ಪೂರ ಆದ್ ಮೊಕ್ಲೆಗ್ ತಂಡದಕ್ಲೆಗ್ ಪ್ರಸಾದ ಕೊರೊಂದುಲ್ಲೆರ್. ಮುಲ್ಪ ಡೆಕೋರೇಷನ್ ನಿಕುಲು ತೂವೊಂದುಪ್ಪರ್, ಪೂತ ಡೆಕೋರೇಷನ್ ಪೂರ ಬಾರಿ ಪೊರ್ಲಾತ್ಂಡ್. ಅಂಚನೆ ಇಲ್ಲದ ಬೇಲೆಲ ಮಸ್ತ್ ಶೋಕ್ ಆತ್ಂಡ್, ಮಾತ ಮಸ್ತ್ ಖುಷಿ ಆಂಡ್. ಏಪಲ ಈ ಇಲ್ಲಡ್ ನೆಮ್ಮದಿಯ ನೆಲೆಸುದುಪ್ಪಡ್, ಅಂಚನೆ ನಿಕ್ಲೆಗ್ ಏಪೊಗ್ಲ ಖುಷಿ ಜಿಂಜಿದುಪ್ಪಡ್ ಅದೇ ಪ್ರಾರ್ಥನೆ. ಇಂದು ಡೆಕೋರೇಷನ್ ನಾ ಮಾಮೂಲ ಬೊಕ ಅಣ್ಣನಕುಲ ಸೇರ್ದ್ ಮಂತಿನಿ. ಅಂಚಾದ್ ಬಾರಿ ಪೊರ್ಲಾತ್ಂಡ್. ಆಲ್ಮೋಸ್ಟ್ ಈ ಇಲ್ಲದ ಶೀಟ್ ಪಾಡ್ನ ಉಪ್ಪಡ್, ರೈಲಿಂಗ್ ದ ಉಪ್ಪಡ್, ಸೀಲಿಂಗ್ ದ, ಪೇಂಟಿಂಗ್ ದ ಹೆಚ್ಚಿನ ಬೇಲೆ ಪೂರ ಎನ್ನ ಮಾಮೆ ಮಂದಿನಿ. ಮುಲ್ಪ ಎನ್ನ ಮೆಗ್ದಿನಕುಲು ರಡ್ಡ್ ಜನ ಜ್ಯೂಸ್ ಕೊರೊಂದು. ಆಕ ಜ್ಯೂಸ್ ದಾದ ಉಂಡು? ಆಕ ಜ್ಯೂಸ್ ದಾದ ಉಂಡು? ಮೇರೆ ನನ್ನೆ ಸಂತನ್ನೆ ಮಂಡದ ದೊಡಮನ ಮಗೆ, ಮಲ್ಲ ದೊಡಮನ ಮಗೆ ಸಂದನ. ಎಂಜಾಪುಡು ಎಂಜಾಪುಡು ಶೆಕೆಕ್ ಶೆಕೆಕ್ ಸೋಗಾಪುಂಡು. ಬಾರ್ಲಾಗಿದ ಪಾಯಸ, ಗೋಧಿದ ಪಾಯಸ, ಕಡಲೆ ಬೇಲೆ. ಎಸ್, ಇಲ್ಲಕ್ಕೆಲ್ಲ ಕಾರ್ಯಕ್ರಮ ಪೂರ ಮುಗಿತದಿತ್ತೆ, ಪಿರ ಪೋವೊಂದುಲ್ಲೆ ಇಲ್ಲ. ಅವಳು ಬಯ್ಯ ಕೋಲ ಉಂಡಿನಿ ಮಂತ್ರದೇವತೆ ಅಪ್ಪನ ಅಂಚಿನ ಕೊರಗಜ್ಜನ. ಅಂಚೆ ಇನಿ ಬಯ್ಯ ಕೂಡ ಪೋಯರಂಡು. ಅಂಚಾದಿತ್ತೆ ರಪ್ಪ ಪೋಡು ಇತ್ತೆ ಇಲ್ಲಗ ಪೋದು, ಇಲ್ಲಗ ಪೋದು ಒಂಚೂರು ರೆಸ್ಟ್ ಮಂತದೆ, ಚೂರು ಬೇರೆ ಉಂಡು. ಅವು ರಾಯಿ ಬೊಕ್ಕ ಬಯ್ಯಗ್ ಕೋಲಗನ ಕಡೆ ಪೋಪು. ಐಡ್ದ್ ಮುಂಚೂರು ಕುಡ್ಲ ಪೋದು ಬರ್ರೆ ಉಂಡು. ಎಸ್, ಪೂರ ಅದು ಪಿದಾಡಿಯ. ಇನಿ ಚೂರು ಲೇಟ್ ಪಿದಾಡಿ ದಾಯೆ ಪಂಡಂಡ ಅಲ್ಪ ಲೇಟ್ ಕೋಲ. ಅಂಚಾದ್ ಪಂಡ ಅಪ್ಪೆನ ಕೈಟ್ ಬಾಲೆನ್ ಕೊರ್ರೆ ಈ ಕಡೆ ಪಂದಿತ್ತೆ. ಮತ್ತೆ ಮಸ್ತ್ ಕತ್ತಲೆ ಆಪಿನ ದುಂಬು, ಕತ್ತಲೆ ಆತನ ಆಲ್ರೆಡಿ, ಜಾಸ್ತಿ ಲೇಟ್ ಆಪಿನ ದುಂಬು ರಪ್ಪ ಪೋಡಿತ್ತೆ. ಮತ್ತೆ ಅಜ್ಜನ ಕೋಲ ಆವೊಂದುಂಡು. ದಾಯೆ ಪಂಡ ನಾನು ಎಂಕುಲು ಬೇಗ ಪೋದು ಕುಲ್ನ ಬಾಲೆ ಚೂರು ಅಲೆ ಪಾಪ ಕಿರಿಕಿರಿ ಆಪುನ ತೆಪ. ಹ್ಞೂ, ಅಂದೆ ಈ ರಪ್ಪ ಪೋಡಿತ್ತೆ ಪೊಯ್. ಎಂಕುಲು ಬತ್ತಿನ ಟೈಮ್ ಆ್ಯಕ್ಚುಲಿ ಕರೆಕ್ಟ್ ಆಂಡ್. ಅಜ್ಜನ ಕೋಲ ಆವೊಂದುಂಡಿತ್ತು. ಅಜ್ಜನ ಕೋಲ ಮುಗಿಯೊಂದು ಬತ್ತುಂಡು. ನನ್ನ ಒಂತೆ ಪೊರ್ತುಡು ಅಪ್ಪೆನ ಕೋಲ ಶುರು ಆಯರುಂಡು. ಬೇಗ ಬತ್ತನ ಪಂಡ ಬಾಲೆ ಚೂರು ಪಾಪ ಬಂಗ ಆಪುಂಡು, ಐಕೋಸ್ಕರ ಬೇಗ ಬತ್ತಿದ್ಯಾ. ಮೂಲನೆ ಮೆಗ್ಗೆನಕುಲು ಮಾಮು ಪೂರ ಒಟ್ಟಿಗೆ ಕುಲೊಂದಿರಲೆ. ಎನ್ನ ಮೆಗ್ಗೆ ಜಿಮ್ ಬಾಡಿ ಬೌನ್ಸರ್ ಆದ್ ಪೂರ ಮಸ್ತ್ ಕಡೆಕ್ ಪೋವೊಂದುಪ್ಪೆ. ಇಲ್ಲೆಡ್ ದಿಂಚಲ ಈ ಫೀಲ್ಡ್ ಮಸ್ತ್ ಇಂಟ್ರೆಸ್ಟ್ ಆಗಿ. ಅವೆನ್ನ ಮಾಮು. ಮುರಣಿ ಇಂಕ್ ಟ್ಯಾಟು ಪಾಡ್ದಿಲ್ಲ ನಾರೆ. ಮಾಮ. ಏಯ್. ಇರಕು ಜಾಲ್ತದು. ಅಪ್ಪಳಿ. ಲಕ್ಷಣ. ಅಪ್ಪಳಿ. ಹಾಯ್. ಇಂದು ಮನದಾನಿದ ವ್ಲಾಗ್. ಎಂಕುಲು ಅಲ್ಪ ಕೋಲ ಮುಗಿದು ಪೂರ ಮಸ್ತ್ ಪುಲ್ಲೆ ಮುಟ್ಟಾದಿತ್ತನು ಪೋದು ಬೊಕ್ಕ ಕಾಂಡೆ ಉರುವದಿಲ್ಲ ಬತ್ತ. ಅಲ್ಪ ಪೋಪುನ ಸಾದಿರಿ ಜಸ್ಟ್ ಜ್ಯೂಸ್ ಬಂದುಂಡು. ಬೇತೆ ಬೇತೆ ವೆರೈಟಿ ಜ್ಯೂಸ್ ಆದುಪ್ಪಡು ಬೊಕ್ಕ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮ್ ಮಸ್ತ್ ಶೋಕು. ನಾವೇನೇ ತಂದಿನಿ ಮಲ್ಲ ಲೋಟಿ ನಿಲ್ಕೆ ಉಪ್ಪುಂಡು, ಮಸ್ತ್ ಶೋಕ್ ಆಪುಂಡು. ಇಲ್ಲಡ್ ಬಂಡ ಗೀಸರ್ ಫಿಟ್ಟಿಂಗ್ ದ ಬೊಕ್ಕ ಕೆಲವು ಚಿಲ್ಲರೆ ಚಿಲ್ಲರೆ ಬೇಲೆ ಪೂರ ಬಾಕಿ ಇತ್ತು. ಅಂಚಾದ್ ಅವೆನೊಂಜಿ ಮುಗಿಪುಗ ಅಂದ್ ಬತ್ತೀನಿ. ಮೇರ್ ಅಲ್ಪದಾರೆ ಕೈತಲ್ದ ಇಲ್ಲದಾರ್, ಪ್ಲಂಬಿಂಗ್ ದ ಎಲೆಕ್ಟ್ರಿಷಿಯನ್ ಎಲೆಕ್ಟ್ರಿಕಲ್ ದ ಬೇಲೆ ಪೂರ ಮನ್ಪುವೆರ್. ಅಂಚಾದ್ ದನಿ ಮೇರೆನ್ ಕಡಪುಡ್ದಿತ್ತೆರ್. ಎಂಕ್ ಪಂಡ ಟಿವಿ ಸ್ಟ್ಯಾಂಡ್ ಲ ತಿಕ್ಕಾಯೆರೆ ಇತ್ತುಂಡು ಗೋಡೆಗ್. ಅಂಚಾದ್ ಪೂರ ಒಂಜೆಟೆ ಆಂಡ್. ಅವು ಮಸ್ತ್ ಸುಲಭ ಆಂಡ್, ಹೆಲ್ಪ್ ಆಂಡ್ ಮಸ್ತ್. ಮಾತೆರೆಗ್ಲ ಕಾಂಡೆದ ಸೊಲ್ಮೆಲು. ಚಿಲ್ಲರೆ ಚಿಲ್ಲರೆ ಬೇಲೆ ಪೂರ ಮುಗಿಂಡು. ಗೋಡೆದ ಬೊಕ್ಕ ಗೀಸರ್ ಒಂಜಿ ಬಾಕಿ ಆಂಡ್, ಟಿವಿ ಸ್ಟ್ಯಾಂಡ್ ದ ಓಕೆ. ಬೊಕ್ಕ ಗಡಿಯಾರ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಫ್ರೇಮ್ ತಿಕ್ಕಾಯೆರೆ ಇತ್ತುಂಡು, ಅವು ಪೂರ ಆಂಡ್. ಅಂಚಾದ್ ಇನಿ ಒಂಜಿ ಪ್ರೋಗ್ರಾಮ್ ಉಂಡು ಅರ್ಕುಳಡ್. ಎಂಕಲ್ನ ದುಂಬು ಎಂಕಲ್ನೊಟ್ಟಿಗೆ ಒಂಜಿ ಕಂಪನಿ ವರ್ಕ್ ಮಂತೊಂತಿನಾರ್ನ ಮದಿಮೆ. ಐತ ಆರ್ಕೆಸ್ಟ್ರಾ ಉಂಡು ನಮ್ಮ ಟೀಮ್ ಯೂತ್ ಮೆಲೋಡಿಸ್ ಕುಡ್ಲಗ್. ಅಂಚಾದ್ ಇನಿ ಆ ಒಂಜಿ ಕಾರ್ಯಕ್ರಮನ್ ಪೊರ್ಲುಡು ಸುದರ್ತು ಕೊರ್ತು ಬರೋಡು. ಇತ್ತೆ ಮುಲ್ತುರಪ್ಪ ಇತ್ತೆ ಪೊಳಲಿ ಪೋದು ಅಲ್ತಿರ್ದು ಪಂಡ ಬಿಟ್ಟಲ್ ಬರೋಂದುಲ್ಲ. ದಾಯೆ ಪಂಡ ಅಂಕಲು ಮೂಜಿ ನಾಲ್ ಜನ ಒಟ್ಟಿಗೆ ಒಂಜೇ ಕಂಪನಿ ವರ್ಕ್ ಮಂತೊಂದಿತ್ತೀನಿ. ಅಂಚಾದ್ ಒಟ್ಟಿಗೆ ಅಡೆ ಪೋದು ಪಿದರ್ದು ಪೋಯಿ. ಶಾರದಾ ಆರ್ಟ್ಸ್ ಕಲಾವಿದ ರಿಜಿಸ್ಟರ್ಡ್ ಮಂಜೇಶ್ವರ ಮೊಕ್ಕಲ್ನ ಒಂಜಿ ಬಾರಿ ಈ ಸಲದ ಮಸ್ತ್ ಒಂಜಿ ಪುಗರ್ತೆ ಪಡೆಯಿನಂಚಿನ ನಾಟಕ. ಮಾತ ಜನಕ್ಲೆಗ್ ಮಸ್ತ್ ಇಷ್ಟ ನಂಚಿನ ನಾಟಕ. ಕಥೆ ಎಡ್ಡೆಂಡು. ಐತ ಶತ ಸಂಭ್ರಮ ಮುರಣಿ ಕತೆ ಗ್ರೌಂಡ್ ಆದಿತ್ತು. ಅಂಚಾದ್ ಐತ ಮೇನ್ ರಡ್ಡ್ ಸಾಂಗ್ ಯಾನ್ ಪಂತೀನಿ. ಅಂಚಾದ್ ಐಕೋಸ್ಕರ ಒಂಜಿ ಅಕ್ಲ್ನ ಲೆಕ್ಕಡ್ ಮಾನಾದಿಗೆಲ ಇತ್ತು. ಅಂಚಾದ್ ಮಸ್ತ್ ಖುಷಿ ಆಂಡ್. ಇಡೀ ತಂಡದಕ್ಲೆಗ್ ಎನ್ನ ಕಡೆ ಉಡಲ್ ದಿಂಜಿನ ಸೊಲ್ಮೆಲು. ಅಂಚೆನೆ ನಲ್ನಾತ್ ಸಾವಿರ ಆವಡ್, ಎಡ್ಡೆ ರೀತಿಡ್ ಕ್ಲಿಕ್ ಆವಡ್ ಈ ನಾಟಕ. ದಯಮಂತದ ಏರ್ ಮಾತ ತೂತು ಜರ ಮಾತೆರ್ಲ ತೂಲೆ. ಕಥೆ ಎಡ್ಡೆಂಡು, ಮಸ್ತ್ ಪೊರ್ಲುದ ನಾಟಕ. ಅವು ಒಂಜಿ ನಾಟಕ ಅಂದ್ ಪನ್ಮೇಡಲ ಒಂಜಿ ಎಡ್ಡೆ ಅನುಭವ ಅಂದ್ ಪನೊಲಿ. ಏರ್ಲ ದಯಮಂತದ ಮಿಸ್ ಮನ್ಪೊಚ್ಚಿ, ಆತ್ ಎಡ್ಡೆ ನಾಟಕ, ತೂಲೆ. ಪ್ರೋಗ್ರಾಮ್ ಗಿತ್ತ ಪೋವೊಂದುಲ್ಲ. ಇನಿ ಮಾತ್ರ ಮಸ್ತ್ ಗಡಿಬಿಡಿ ಆಂಡ್. ದಯಪಂಡ ಏಪಲ ಹೆಚ್ಚಾದ್ ನಮ್ಮ ಕೆಲವರ ಲೇಟ್ ಆಪುಂಡು, ಇನಿ ಚೂರು ಜಾಸ್ತಿ ಅಂಚಾದ್ ಇತ್ತೆ ಆಲ್ರೆಡಿ ಇತ್ತೆ ಟೈಮ್ ಕರೀಂಡ್. ಇತ್ತೆ ರಪ್ಪ ಪೋದು ಪ್ರೋಗ್ರಾಮ್ ಶುರು ಮನ್ಪು. ದಯಪಂಡ ಇನಿ ಸಿಂಗರ್ಸ್ ಎಲ್ಲ ಜಾಸ್ತಿ ಇಜ್ಜೆರ್, ರಡ್ಡೆ ಜನ ಪೋದು. ಅಂಚಾದ್ ಇತ್ತೆ ರಪ್ಪ ಪೋದು ಪ್ರೋಗ್ರಾಮ್ ಶುರು ಮನ್ಪು. ಮೊದಲು ಒಂಜಿ ನಿದ್ರೆ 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 ರಾಣಿ. ಅಂಚಾದ್ ಫುಲ್ ಗಡಿಬಿಡಿ. ಓಡ ಮುಟ್ಟ ಗಡಿಬಿಡಿ ಬಂದ ರಪ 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 ಇದಡ್ದು ಪೋಯಿನಿ. ಪಾಪ ಬಾಲೆ ಬಾಲೆಲ್ಲ ಅಂದ್ ಮಂತೊಂದಿತ್ತಲ್ಲ, ಆಟ ಮಂತೊಂದಿತ್ತಲ್ಲ ಪಾಪ. ಅಂಚಾದ್ ಇತ್ತೆ ಅಲ್ಲಿ ಪಿರಾಡ್ ಜೈದಲ್ಲ ಅಲ್ಲಿ ಎಂತ ಕೈತಲ್ ಬತ್ತ ಕೈತಲ್ ಬತ್ತ ಎತ್ತ. ಅಂಚಾದ್ ಇತ್ತೆ ನಾನ ಹಾಲ್ ಪೋದು ಪ್ರೋಗ್ರಾಮ್ ಶುರು. ಯಶಸ್ವಿ ಹಾಲ್ ಪ್ರೋಗ್ರಾಮ್ ಡಿಕ್ಕಿ ಓಪನ್ ಉಂಡಿಯ. ಫಂಕ್ಷನ್ ಅಂತೂ ಮಸ್ತ್ ಜಾಲಿ ಇತ್ತುಂಡು. ಮೂಲು ನಿಕುಲು ತೂವೊಂದುಪ್ಪರ್, ಜೋಕುಲು ಪೂರ ಮಾತೆಲ್ಲ ಎದುರು ಬತ್ತದ ಬಾರಿ ಶೋಕು ಡ್ಯಾನ್ಸ್ ಮಂತೊಂತೆರ್. ಹೆಚ್ಚಿನ ಕಡೆ ಇಟ್ಟು ಕೆಲವರು ಎದುರು ಬರ್ಪುಜೆರ್, ಬರ್ರೆ ನಾಚಿಗೆ ಅನ್ಪೆರ್. ಮೂಲು ಪಾಪ ರಡ್ಡ್ ಗೊಂಬೆಲ್ಲ ಬಾರಿ ಶೋಕುಡು ನಲ್ತೊಂದಿತ್ತೆರ್. ಕಲಾಸಿರಿ ಜೋಕರ್ಸ್ ಪಂಡ್ದ್ ಅಕಲ್ನ ಬಂಗ ನಿಜವಾದ್ಲ ನಮ ಅರ್ಥ ಮಂತೊಂಡು. ದಾಯೆ ಪಂಡ ಈ ಶೆಕೆಕ್ಲ ಅವೆನ್ ಪಾಡ್ದಕುಲು ಪರ್ಫಾರ್ಮ್ ಮನ್ಪುನ ಮಸ್ತ್ ಗ್ರೇಟ್. ಮೂಲು ಮದಿಮೆ ಮದಿಮಾಲ್ ಬಾರಿ ಒಂಜಿ ಗ್ರ್ಯಾಂಡ್ ಎಂಟ್ರಿಡ್ ಬರೊಂದುಲ್ಲೆರ್ ಮಿತ್ತ ಮತ್ತರ್ಮೆಗ್. ಅಂಚಾದ್ ಅಕ್ಲೆನ್ ಪೂರ ಒಂಜಿ ಬಾರಿ ಶೋಕುಡು welcome ಮಲ್ತ ಮಾತೆರ್ಲ ಸೇರ್ದ್. ಜನಲ ಪೂರ ಮಸ್ತ್ ಜನ ಬತ್ತಿತ್ತೆರ್. ಫುಲ್ ಜಾಲಿಯೋ ಜಾಲಿ. ನೆಟ್ಟು ಮಾತ ಪದ್ಯನ ಪಾಡ್ರೆ ಆಪುಜಿದೆ ಪಂಡ ನನ್ನ ಕಾಪಿ ರೈಟ್ ಬರ್ಪುಂಡು. ಅಂಚಾದ್ ಚೂರು ಚೂರೆ ಪಾಡ್ನಿ ಮೂಲು ಗೊಂಬೆದಲೆ ನಮ್ಮ ಮಾತ ಒಟ್ಟು ಸೇರ್ದು ಬಾರಿ ಶೋಕುಡು ಡ್ಯಾನ್ಸ್ ಮಂತ್ ಮಾತೆರೆಲ್ನ ಇಂಚಾಣ್ಲ ಮಂತದ ಮೊಕ್ಲೆನ ಒಂಜಿ ಎದುರು ಲೆಪ್ರೆ ಒಂಜಿ ಬಾರಿ ಒಂಜಿ ಹರಸಾಹಸ ಆದಿತ್ತುಂಡು ಏರ್ಲ ನಲಿಪೆರ್ನೆ ಬರೊಂದಿಜ್ಜಾಂಡ್ ಕಡೆಕ್ ಮಾತ ಪ್ರೋಗ್ರಾಮ್ ಪೊರ್ಲುಡು ಮುಗಿತದು ಫೋಟೋ ತೆತ್ತದು. ಮದಿಮದ ಕಾರ್ಯಕ್ರಮ ಪೂರ ಮುಗಿತದೆ. ಪಿರ ಇಲ್ಲಗ್ ಪೋವೊಂದುಲ್ಲ. ಒಂಜಿ ಬೇತೆ ಒಂಜಿ ಫಂಕ್ಷನ್ ಪೋಯರೆ ಇತ್ತುಂಡು, ಆಂಡ ಅವು ಕ್ಯಾನ್ಸಲ್ ಆಂಡ್. ದಾಯೆ ಪಂಡ ಚೂರು ಪ್ಲಾನ್ ಚೇಂಜ್ ಆಂಡ್. ಬಾಲೆ ಪಾಪ ಜೈದಲ್ ಇತ್ತೆ ಅವ್ಲ ಅಲ್ಪಿದೇವನ ಚೂರು ಜಿತ್ತು ಪೋಲ್. ಅಲ್ಪಲ ಪ್ರೋಗ್ರಾಮ್ ದವ್ಲು ಪಂಡ ಮೊಟ್ಟ ಶೆಕೆ, ಏಪಲ ಶೆಕೆನೆ ಇತ್ತೆ. ಆಂಡ ಇನಿ ಅಂತೂ ಪಂಡದ ಪ್ರಯೋಜನ ಇಜ್ಜಿ, ಭಯಂಕರ ಶೆಕೆ ಇತ್ತು. ಅಂಚಾದ್ ಪಾಪ ಬಾಲೆಗ್ಲ ಮಸ್ತ್ ಕಷ್ಟ ಆಪುನದ. ಅಂಚಾದ್ ಎಂಕುಲು ಪಂಡ ಕುಡೊಂಜಿ ಪ್ರೋಗ್ರಾಮ್ ಒಂದು ಕ್ಲೋಸ್ ದ ಫಂಕ್ಷನ್ ಒಂದು ಒಟ್ಟಿಗೆ ಪೋತೀನಿ ಅದೇಪ. ಫಸ್ಟ್ ಟೈಮ್ ಮದಿಮೆ ಪಂಡ ಪ್ರೋಗ್ರಾಮ್ ಪೋಯಿ. ಪ್ರೋಗ್ರಾಮ್ ಅಣ್ಣ ಎಂಕ್ ಖುಷಿ ವಿಚಾರದ ಪಂಡ ಎನ್ನ ಮಗಲ್ನ ಎದುರು ಸುರುತ ಪರ್ಫಾರ್ಮೆನ್ಸ್, ಎನ್ನ ಸುರುತ ಸರ್ತಿ ಪದ್ಯ ಬನ್ನಿ. ಅಲ್ಲೇ ಪಾಪ ಗೊತ್ತಾಪುಜಿತ್ತೆ ಅಂದ್ಲ. ಅಂಚಾದ್ ಪ್ರೋಗ್ರಾಮ್ ಪೂರ ಮುಗಿಂಡು ಎಸಿತ್ತೆ. ನನ್ನ ಇಲ್ಲಗ್ ಹೋಗುನು, ಇಲ್ಲ ಪೋದು ಒಂಚೂರು ರೆಸ್ಟ್ ಮನ್ಪೊಡು ಒಂಚೂರು ಇನಿ. ಕಾಫಿ ಬರೋಡು. ಕಾಫಿ ಪಡೆದು ರೆಸ್ಟ್ ಮನ್ಪೊಡು. ಇನ್ನು ಒಂಚೂರು ಫ್ರೀ ಪೂರ ಮರ್ಕ ಮರ್ಕ ಉಲ್ಲೇರ್. ಎಸ್, ಈ ಬ್ಲಾಗ್ ಇಂಡಿಗ್ ಎಂಡ್ ಮಂತೊಂದುಲ್ಲೆ. ಒಂದು ಶುರು ಮಂತಿನದ. ಎಸ್, ನಾನು ಬೊಕ್ಕ ದಿಕ್ಕಿಗೆ. ಅಂಚನೆ ಬಯ್ಯ ಒಂಜಿ ರಿಸೆಪ್ಷನ್ ಇತ್ತುಂಡು ಅಲ್ಪನೆ ಕೈತಲ್ ಎನ್ನ ಫ್ರೆಂಡ್ನ. ಅವು ಪ್ರೋಗ್ರಾಮ್ ಅತ್ತು. ಎಂಗಲ ಟೀಮ್ಗಾರ್ ಹೋಸ್ಟ್ ಆದ್ ಬರೊಂದಿತ್ತೆರ್ ಜಿತೇಶ್ ಕುಮಾರ್ ಉಳಿಯ ಬಂದು. ಹೆಚ್ಚಿನ ಸೆಲೆಬ್ರಿಟೀಸ್ ಬತ್ತಿತ್ತೇರು. ಮಾತ ಒಟ್ಟಿಗೆ ಜಾಲಿ ಮಂತತುಲೆ. ಇಂಗ್ ಪಂಡ ಅಲ್ಪ ಪೂರ ಕರೆಕ್ಟ್ ವೀಡಿಯೋಸ್ ಪೂರ ದೆಪ್ಪೆರೆ ಆಜಿ ವ್ಲಾಗ್. ಅಂಚಾದ್ ಪೂರ ಅಂಚಿಂಚಿ ಚುರು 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 ಉಂಡು. ಉಂದು ಮನಹಾನಿದ. ಇಲ್ಲಗ್ ಬತ್ತಿ ಬೊಕ್ಕ ಬಾಲೆಗ್ ಒಂಜಿ ಮರ್ದ್ ಕೊರ್ರೆಂಡು, ವಿಟಮಿನ್ ಡಿ3. ಒಣಶಾಂಡೆ ಬಾಬದ ಬಾಬದ ಒಣಶಾಂಡ್ ಪಪ್ಪ ಅಮ್ಮನ ಒಣಶಾತಿಜಿ ನಾನಲ್ಲ. ಎಸ್, ಈ ವ್ಲಾಗ್ ಇಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋಸ್ ತಿಕ್ಕಗ. ಮಾತೆರ್ಲ ದಯಮಂತ ದಯನತ್ ಶೇರ್ ಮನ್ಪುಲೆ ಮಾತೆರೆಗ್ಲ ಮಾತೆರೆಗ್ಲ. Thank you, thank you so much.